Confirmation. What kind of confirmation? Who? Yes. Which part? Guys, इतने को ब्लॉग तो बंद यानी शेड्यूल्ड पार्ट है ब्लॉग 5741540 कोट हुआ एंटर पासवर्ड ಗೊತ್ತಂತೆ गाइस कमकाला करने शाबाश हाँ हाँ फुल हाँ बस आओ फिर नहीं मुझे Nicolo lighta the coffee. Crazy, so crazy. Var chocolate. Next.
ಕೌಶಿ ಅನ್ಸಿಗೆ ಬರ್ದಿರ್ಬೇಕು. Don't open it. Just clear this first. ಮತ್ತೆ ಏನಂತ ಗೊತ್ತಾಪುಜಿ ಮಾರ್ರೆ. ಒಂದು ಪ್ಲಾಸ್ಟಿಕ್. Just remove it. Otherwise you never come ಮಾಡ್ತೀವಿ. ಪಾರ್ಕ್. ಉಗುರು ಇತ್ತು. ಬರ್ತಾ. ಬರ್ತಾನೆ. So cross. ಗಣಪತಿ ವೈಶು ಗಿಫ್ಟ್ ಉಂಟು ಸುರುವೈ Guys, welcome back to sorry. Already you are in a vlog. So ನಮ್ಮ ಇತ್ತೆ ಒಂದು ನಮ್ಮ ಗೇಮ್ ಗೊಬ್ಬಿ ಒಂದು ದಾದ ಕುದರ್ ಮಾರೆ ಸೆಟ್ ಗೊಬ್ಬಿಯ ಒಂದಟ್ಟು ಫಸ್ಟ್ ರೌಂಡ್ ಕೌಶಿಕ್ ಬಿನ್ ಸೆಕೆಂಡ್ ವಿಘ್ನೇಶ್ ಅಂಚನ್ ಥರ್ಡ್ ಏರಿಯಾ ಥರ್ಡ್ ಭುವಿ ಅಂಚನ್ ಆ್ಯಂಡ್ ಫೋರ್ತ್ ಈಸ್ ರಿದ್ದಿ ಅಂಚನ್ ಬಕ್ಕದ ಪುರ ಬುರ್ನಸ್ ತಗಲ ಪುದರ್ ಪಂಡಲಿಂಗ್ ಬೇಜಾರ ಪಡಕ್ಕೆ ಅಪ್ಪನದು ಎಲ್ಲ ಮಾತ್ರ ಈ ಕುರ್ತಿಯಲ್ಲಿ ಹ್ಯಾರ್ ನಿಂಗೆ ಎತ್ತಿದೆ ವಿದಾಯ ದಾಳ ಬುಚ್ಚಿ చాలా బుచ్చి తుచ్చి బంగారు दादी पिन्ने एडिगे जूम जूम आप तू देखो बुजी हां फ्रंट है आई सो फ्रंट कैमरा ನೋಡಿದೆ ಎಂದಾನು ಅದೃಷ್ಟನೋ ಮುಂದೆ ಕುಂತಿದೆ ದಿನಗಳ ಕನಸು ಬ್ಲಾಕ್ ಅಂಡ್ ವೈಟ್ ಶೂ Vaishu. Oh, that's a black. ಬ್ಲ್ಯಾಕ್ ಬರ್ಬೇಕು ವೈಟ್ ಅಂಚತ್ತೆ. ನಮ್ಮಲ್ಲಿ ಹೇರ್ ಮಾಡೋದು ಸೆಟ್ ಮಾಡ್ಕೊಂಡು ಮಾಡಲ್ಲ ಹುಡುಕೆ ಸೈಯಡು ಯಾನೆ ಸೈ ಬಾ ನೋ ಮೋರ್ ಕಿಕ್ಸ್ ಜಂಪಿಂಗ್ ಆನ್ ಮೌತ್ ಹೆಂಗೆ ಮುಚ್ಚಿ ಬೇಸಿ ಹೆಂಗೆ ಅದು ಗುಲಾಬ್ ಜಾಮೂನ್ ನಾ ತಿಂದೆ ಏ ಅಂಚದಿ ಫಾಕ್ಸ್ ಹತ್ತಿರುತ್ತೆ ಎಲ್ಲ ಹೊಸ ಡ್ರೆಸ್ ಬಯ್ಯ Pretty little baby, meow meow. Pretty little baby. So, guys, ನಾದೆ let's start to play a game. So please ignore my hair, Takula my hair. So now we want to continue that game. What is that called as? ಸೆಟ್ Set game. Why are you hiding? You also big, screen also big. Both are big. So you can't hide anywhere. Why? Please don't give. ಬಿಚ್ಚಿರಿ ಆಂಟಿ ಎಲ್ಲ ಯಾವ ಅದಕ್ಕೆ ಕೂಡ ತಿಂಪಿ ವಾಯ್ಸು ಹೆಂಗಾಗುತ್ತೆ ಅದಾಂಟಿ ಅದಿಕ್ಬಾರ್ದಲ್ಲ ಮಾರಿ ಚಿಕ್ಕನ ಇಲ್ಲಡ್ ಆಲ್ವೇಸ್ ಫ್ಲೈಟ್ ಶಲೈಟ್ ತೆಚ್ಚಿ ಸೊ ಇವಾಗ ಜಪ್ಪುನಿತೆ ಗೈಸ್ ಒಂದು ಲಾಗ್ನೆ ಮೂಲ ಎಂಡ್ ಮಾತಾಡಲ್ಲ Technology, guys.
ಹಾಂ ತೋರಿ ಅವೊಂದು